ಆಡ ಓದ್ದು ಬರೆಯಲ್ಲ ಮಾತ್ರ ಬಾಕಿ అంటే కొనొందిలే ತುಳಿ ತ್ವಜ್ಜ ಕಣ್ಣು ಮಸ್ತ್ ಬಾರಿಲ್ಲ ಅದೇ ಎಕ್ಸಾಮ್ ಮಸ್ತ್ ಬಾರಿಲ್ಲ ದಾಲಾವು ಬಂಡಲ್ ಗುಂಚಿ ಕಡೆ ಮಾಮಿ ಪೇಪರ್ ನಮ್ಮಮ್ಮ ಬಜ್ಜಿ ಇರುತ್ತೆ ಏತ್ ಕಲಿಯರಿ ಸತ್ಯ ಅಲ್ಲ ಬಜ್ಜಿ ಗಂಡು ಮಕ್ಕಳು ಜಾಸ್ತಿ ಇರ್ತಾರೆ ಎಂಕ್ಲಾಲ್ಪ ಮಾತ್ರ ಕಂಡದೇ ಎಸ್ ಗುಡ್ ಮಾರ್ನಿಂಗ್ ಇನ್ನು ಗೊಲ್ಪದ ಬೇಲೆ ಅದೇ ಒಂದು ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಬರೀದ ಆಂಡು ಅಂಚ ಚಾದಿ ಒಂದಿಲ್ಲ ಇನ್ನು ಜನನಿಗೆ ಎಕ್ಸಾಮ್ ಅದ ಪ್ರಿಪ್ರೇಟ್ರಿ ಅಂಚ ಬರುವಲ್ ಅಲ್ಲಿಗೆ ಸೋಯಾಬೀನ್ ಪಂಡ ಮಸ್ತ್ ಇಷ್ಟ ಅಂಚ ಕೋಡೆ ಚಪಾತಿ ಸೋಯಾಬೀನ್ ಮಂತಿತ್ತದ ಅಲ್ಲಿಗೊಂಜಿ ಕೊರಡು ಟೇಸ್ಟ್ಗೆ ನೆನ್ದೆ ಹಿಡ್ದು ಬೊಕ್ಕ ಏನು ಕಾಂಡಿ ತಿಂಡಿ ಮನ್ಪೇರೆ ಇತ್ತ ನಾಜಿ ಗಂಟೆ ಲಕ್ಕುವ ಇಚ್ಚಿನೇನಿ ತಿಂಡಿ ಮನ್ಪೇರೆ ಇಚ್ಚದ ಕೋಡೆ ಮಾಡಿದೆ ಆಜಾರಿಕ್ ಲಕ್ಕಿನಿ ಪಲ್ಲ ಬರಿಯರೆ ಪೋನಾಗ 7 ಗಂಟೆ ಹಾಕೊಂಡು 7 ಗಂಟೆ ಇರ್ದು ಏಲರೆ ಇನ್ನು ಆಜಿ ಮುಕ್ಕಾಲರ್ದು 7 ಕಾಲು ಮುಟ್ಟ ಆಂಡು ಇತ್ತೆ ಚಾದಿ ಒಂದಿಲ್ಲ ನಾನು ಚಾಪಾರ್ದು ಒಂಜಿ 7-4 ಪೇರ್ಕೊಂಡುಂಡ ಎನ್ಮ ಕಾಲಾಪ್ನೆ ಅಂಬನ್ನ ಪಿರ ಅದಕ್ಕೆ ಕುಂಟಾರ್ದು ಪಾತ್ರೆ ತೆಕ್ಕದು ಅಡ್ದು ಬೊಕ್ಕ ನೆಲ ಒರೆಸೋದು ಅಡ್ದು ಬೊಕ್ಕ ದಾದ ಮಾತ ಬೇಲಣ್ಣ ಏನು ಬೇಗ ಮಂತದ್ದು ಅದಕ್ಕೆ ಬಜ್ಜೆ ಕಲೆದು ಮುಗ್ಗಿನಟ್ಟೈತೆ ಬಜ್ಜೆ ಕಲೆ ಎರನಿ ಅದಕ್ಕ ತೋಟ ಅಂತ ಬಜ್ಜೆ ಇತ್ತಂಡ ಒಂದು 2-3 ದಿನ ಪರ್ಪೇಜ್ ಯಾನ್ ಬಜ್ಜೆ ಕಲೆ ಪುನತ ಅಂಚ ಅಪ್ಪ ಬಜ್ಜಿ ಕೊಯ್ಪೇರು ದಯಪಂಡ ಯಾನೊಂಚೂರು ಬಜ್ಜಿ ಜಾಸ್ತಿ ಕಲೆಪೇತ ಅಪ್ಪ ಅಂಡ ಒಂತೆ ಕಲೆಪುನ ಯಾನ್ ಬಜ್ಜಿ ಎಲೆಪೆ ಅಪ್ಪ ಬಜ್ಜಿ ಕೊಯ್ಪೇರು ರಟ್ಟು ಕಟ್ಟು ಮಿಂಚನೆ ಶೇರ್ ಮಾಡ್ದು ಬೇಲೆ ಮನ್ಪುನತ ಅಂಚ ಆಪುಂಡು ಬೇಗ ಬೇಲೆ ಮಲ್ತು ಚಪಾತಿ ತಿಂದು ಜನನ ತಿಕ್ಕೊಳ್ಳ ನಮಗೆ ಜನ ಇವತ್ತಲ್ಲಿ ಗುಡ್ ಮಾರ್ನಿಂಗ್ ಆಡ ಓದ್ದು ಬರೆಯಲ್ಲ ಮಾತ್ರ ಬಾಕಿ ಟೇಸ್ಟ್ ಮನ್ಪನ್ ಸೋಕಾತ ಆಲೆ ಸೋಯಾಬೀನ್ ಇಷ್ಟದ ಒಬ್ಬೋ ಅಲ್ಲೆಲ್ಲ ಬಸಾಲೆ ನುಂಟಿ ಜಾಲಿಗೆ ಬಾರ ಮಧ್ಯಾಹ್ನ ಸರ್ ಬರ್ತನ ಅಮ್ಮ ನಾಯಿ ಹೊಟ್ಟೆ ಹೊಡೆದು ಬೇರೆ ನಿಕ್ಕು ಬಡವ ಇಜ್ಜಿ ಏನಪ್ಪ ಅನ್ಬೇರು ಬೇಡ ಅಂತ ಸೋಕು ಬಡಾಪನು ಸೋಯಾಬೀನ್ ಸೋಕಾಪನೆ ರೈನೆ ಕಾಜಿಪ್ಪ ಅಂತ ಏಕವಾಗ ಗಿಡ ಆಲಿಚ್ ಇದ್ರೆ ಆಯ್ತದ ನೋಡಿ ಎಕ್ಸಾಮ್ 8 ಗಂಟೆ ಹಾಕದ ಮೂಜೆ ಗಂಟೆ ಇತ್ತು 4 ಗಂಟೆ ಎಲ್ಲ ಕೊಡು ಅಭ್ಯಾಸ ಕತ್ತಲೆ ಹೋದ್ರೆ ಆಗ್ತದ ಕಾಣೆ ಹೋದಳು ಕಾಂಡೆ 4 ಗಂಟೆ ಬುಕ್ ಓದೋಡು ಫ್ರೆಶ್ ಇಪ್ಪ ಯಾ 4 ಲಕ್ಕೊಂತೆ ಓದು ನಂಗೆ ಮಸ್ತ್ ಬೇಗ ಲಕ್ಕ್ಯಾರ 10 ಗಂಟೆಗೆ ಜಪ್ಪುಡು 4 ಗಂಟೆ ಲಕ್ಕೊಡು 4 ಫ್ರೆಶ್ ಇಪ್ಪು ನೀನು ಮಂಡೆ 10 ಗಂಟೆ ಹಾಕೊಂಡು 12 ಓ ಎಕ್ಸಾಮ್ ನಾನೇ ಓದು ನೀ ಆಯ್ತು ತುಂಬ ಓದು ಜಲ ಅಂಚ ಆನಿ ಒಂಜಿ ಸತ್ಯ ಅನ್ಬಾರ್ದು ಜನನಿ ಸತ್ಯ ಇತ್ತಿನೇ ಕಾಲೇಜ್ ದಿಗು ಹಂಪಿರದ ಸತ್ಯ ಹೇಳ್ತೆ ನೆಗೆಯರ ಕಾಲೇಜ್ ಅಂದಣ ಪಾಸ್ ಆಪುನತ್ ಓದು ನೀನು ಜಾಸ್ತಿ ಓಲ್ದೀಪುನದ ಅಂದು ಜಾಸ್ತಿ ಪಾಸ್ ಆದ ನಾನು ನೀನು ಫೈನಲ್ ಪೂರ್ ಪ್ರಿಪರೇಟ್ರಿ ಸರ್ಬದು ಪುನ ಸತ್ತ అంటే కొనొందిలే ತುಳಿ ತ್ವಜ್ಜ ಕಣ್ಣು ದಾದ ಮಂಡ ನಿಕ್ಲೆ ಬೋಲ್ಪು ಲಕ್ಕೊಡಲ್ಲ ಜನನಿ ಟ್ರಿಕ್ಸ್ ಅಂತ ಇಂಜಿನ ಮನ ಯಾನ ಜಪ್ಪುನ ಪಂಡ ಹಿಂಗ್ ನಿದ್ರೆ ಜಾಸ್ತಿ ಯಾನ್ ಲಕ್ ಬೇಗ ಲಕ್ಕುಜಿ ಎಲ್ಡ್ರಮ್ ದೀಂಡಲ್ಲ ಯಾನು ಒಂಜಿ 5:45 ಬೇಗ ಲಕ್ಕುಜಿ ಯಾನು ಅಡ್ಡೆ ಮನ್ ಪೆರಕಿನ ರಾಜಿ ಅಂತ ಲಕ್ಕು ಯಾನ ಒಂಜಿ ಟ್ರಿಕ್ಸ್ ಪಂಟ ಏರೆಗ್ ಮದ ಬೋರ್ಡ್ ಕಮೆಂಟ್ ಮಾಡಲಿ ಟ್ರಿಕ್ಸ್ ಬೊಕ ನಿಕ್ಲೆಗ ದಿನ ಪಾಸಿಟಿವ್ ಆದಿಪ್ಪೊಡು ಪಂಡ ಎಂಚಿನ ಮನ್ಪೊಡು ಮೋಟಿವೇಶನ್ ಮನ್ಪೆ ಒಂಜಿ 2 ದಿನ ಲಕ್ಕುಂಡತ ಮೊಕ್ಕ ಅಭ್ಯಾಸ ಆಪು ಮೊಕ್ಕ ಗಿರ 2 ದಿನ ಅಂಜನೆ ಗಿರ ಅಭ್ಯಾಸ ಆಪು ಗಿರ ಲಕ್ಕ ಇತ್ತೆ ಚಳಿ ಆತ ಅಂಡ ಲಕ್ಕೊಡ ಆತಿಜ್ಜಿ ಯಾನ ಲಕ್ಕೆರ ಟ್ರಿಕ್ಸ್ ಅಂಪುಜ ಸೀಕ್ರೆಟ್ ಏ ಲಕ್ಕೊಂಡ್ ಲೇಟ್ ಐಕೆ ಸೀಕ್ರೆಟ್ ಅಂಡು ಯಾನ ಅಡ್ಡೆ ಒಂದು ಇಟ್ಕೊಂಡು ತೋರರ ಇದನ್ನ ರಾತ್ರಿ ಮಾಡ್ತಿದ್ದಿಂದ ಒಂದು 5 ಗಂಟೆ ಲಕ್ಕೊಂಡು ಅಂತ 7 ಗಂಟೆ ಬಿಟ್ಟು ಅಡ್ಡೆ ಅಂತ 7 ಗಂಟೆ ಬರಿದ್ನ ಅದಕ್ಕೆ ಚಾಡಿ ಚಾರ ಬರೋಕೆ ಬರ್ದು ಸೇರಿದ್ದು ಅದಕ್ಕೆ ಬರ್ತದೆ ಪಾತ್ರೆ ಬೇಕು ಈ ಪಾತ್ರೆ ಹಾಕಿ ಬರ್ತಾನೆ ಯಾಕಂದ್ರೆ ಪಾತ್ರೆ ಎಕ್ಸಾಮ್ ಅಂತ ಎಕ್ಸಾಮ್ ಅಂಡ ಪಾತ್ರೆ ಕರುಂಡು
ಪಾತ್ರಕಾರ ಇದ್ದೀನಿ ಬೇಕು ರಜೆ ಇಜ್ಜಿ ಇಲ್ಲಲ್ಲ ಬೇಲೆ ರಜೆ ಇದ್ದದಯ್ಯ ಅವನಿಗೆ ನಂದು ಇಪ್ಪು ಓಡಾಡ್ಬೋದು ಕುಳ್ಳಿಯಂಡು ಉಂಟು ಎಂಕು ಪೋಲಂಗ ಪೋನು ಕುಳ್ಳಿ ನಾರ್ಮಲ್ ಗೈಸ್ ದಾದ ಹಂಡ ಎಂಕೆಲ್ಲ ಈವೆಂಟ್ ಬೇರಂಡು ಐಕ್ ಇನಿ ಅಂಕ ಐದು ಮಾಸದ ಪೇರ ಪಾರ್ಲರ್ ಬೇರಂಡು ಬೀಸ್ರೋಡ್ ಪೋಡು ನೆನ್ನಿದೆ ಮಧ್ಯಾಹ್ನ ಕೂರ ಬೇಲೆ ಅದು ಒಂಜಿ ಗೋಣಿ ಬಜ್ಜಿ ಕಳೆದು ಎದಕ್ಕೆ ಪಾರ್ಲರ್ ಪೋಡ್ ಬೈಯಾದಂತ ಪೇರ್ಕೊಂಡಾಗ ಅಂಚ ಅಪ್ಪಾಗ ಬ್ಲಾಗ್ ಬಂತು ದಾದ ಈವೆಂಟ್ ನಿಕ್ಲೆಗೆ ನೆಕ್ಸ್ಟ್ ಬ್ಲಾಗ್ ಗೊತ್ತಾಗ್ತದೆ ನಾನು ಫಸ್ಟ್ ಈವೆಂಟಿಗೆ ಇದ್ದೀನಿ ಐಕ್ ಮಸ್ತ್ ಖುಷಿ ಐಕೋಸ್ಕರ ಡಿಫ್ರೆಂಟ್ ಆದ ಬೋರ್ಡ್ ಇಲ್ಲ ರೇಪಲ್ಲ ಒಂಜಿ ಹೀರೋಯಿನ್ ಅದು ಬರ್ಪ ನಮ್ಮಲ್ಲ ಒಂಜಿ ನಮ್ಮಕ್ಳು ಒಂಜಿ ಆಸೆ ಇತ್ತು ಮತ್ತ ರಂಜಿತ್ ಹೀರೋಯಿನ್ ಆಗ್ತಾಳೆ ನೀ ಅಂತ ದಾಲ ಬೊಚ್ಚೇನು ಇಷ್ಟ ಜೋಡು ತುಯ್ಯೇ ಅವಳು ಇತ್ತು ಜೋಡ್ ಅವಳು ಎಲ್ಲಂಜಿ ಬರ್ಸ ಅನ್ನಗೊಂಡಾತ ಕಾರ್ಗೆ ಬತ್ತಲ್ಲ ಅವ ಮೀನು ಬತ್ತ ಚಪ್ಪಲವು 400 ರೂಪಾಯಿ ಚಪ್ಪಲ 150 ರೂಪಾಯಿ ಬತ್ತಾಯಿದ್ವಿ ಹೊರಪಾದ್ರೆ ಯಾವ ಏನು ಹೌದಾದ ಸ್ಟಾಕ್ ಇತ್ತು ನಾವು ಲಂಚ ಇಲ್ಲ ಐಕ್ಯ ಬನ್ನಿ ಹಳ್ಳಿದಕ್ಕೆ ಮಂಗೇನು ನಾನು ಅಂಕಲ್ ಯಾವ ಕಲಿಕೆ ಯಾವ ಕಾಲೇಜು ಆಲ್ ದಿ ಬೆಸ್ಟ್ ಬನ್ನಿ ಎಕ್ಸಾಮ್ಗೆ ಸೋಕ್ ಬರೆಯಾಡು ಅದನ್ನ ಎಕ್ಸಾಮ್ ಮಸ್ತ್ ಬರಲ್ಲ ಅದೇ ಎಕ್ಸಾಮ್ ಮಸ್ತ್ ಬರಲ್ಲ ದಾಲಾವು ಬಂಡಲ್ ಬಿಡು ಕಡೆ ಮಾಮಿ ಪೇಪರ್ ಬರೆಪ್ಪುನೆ ಹೋಯ್ತು ಯಾನ ಮೊಬೈಲ್ ವ್ಲಾಗ್ ಮಂತಾರೆ ಬತ್ತೈತಿ ಈ ಒಂದಿಗೆ ಐದು ಪೇರದು ಸರಿ ಬಲ ಮೂಜೆ ನಾವು ಯಾನ್ ಬರು ಜಿ ಮೊಲಂಚಿ ಏತ ಸರ್ತಿ ಊರ್ನಿ ಗೊತ್ತುಂಡ ಮುರಾನಿ ಐಟಿಯವರ ಬೂರ್ದಾಲ್ ಆನಿ ಮೊಬೈಲ್ ಇಜ್ಜನ ಅಂಡ ಮೊಳ ಫುಲ್ ಕೆಸರ್ಗೆ ಬೂರ್ದಿ ಮೂರು ಡ್ರೆಸ್ಗೆ ಸರಿ ಹೋದಕ್ಕೆ ಕಾಲೇಜ್ ಬೂರದಕ್ಕೂ ಬೂರಕ್ಕೆ ಅಂದ ನಾನು ಆ ಟೀಚರ್ ಅನ್ಕೊಂಡನ್ ಸರಿ ನಾನು ಹಿಂಗೆ ಅಲ್ಲ ನಾ ಎಕ್ಸಾಮ್ ಬರೀದು ಮಧ್ಯಾಹ್ನ ಬರ್ತಾಳೆ ಬಾಯ್ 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 ಗೈಸ್ ಪೇರು ಕೊಡ್ದು ಬತ್ತೆ ಆಯ್ಕ ಪೋಸ್ಟ್ ಮ್ಯಾನ್ ಬುಕ್ ಕೊರಿಯರ್ ಅಮ್ಮನ 2,000 ವೈದನಿಗೆ ಅಮ್ಮಂಜಿಕೇನೋ ಒಂದು ಇತ್ತು 4 ಸರ್ತಿ ಬತ್ತೆ ನಾನು ಅಮ್ಮನ 2,000 ಕೆಲವರಿಗೆ 5 ಸರ್ತಿ ಬೈದನಿಗೆ ಕೆಲವರಿಗೆ 6 ಸರ್ತಿ ಬೈದನಿಗೆ ಗೊತ್ತಿಜ್ಜಂಕ್ ನಿಕ್ಲೆ ಮಾತಾ 5 ಸರ್ತಿ ಬೈದನೆ ಒಂದು ಪಲ್ಲೆಂಕ್ ತಿಕ್ಕೊಂಡು ದಾದೆ ಕಾಂಡಲ್ಲ ಅಪ್ಪನಂತ ಪ್ಲಸ್ ನಮ್ಮ ಬೇಲೆ ಮಾತಾಂಡು ಕಾಂಡಿದ 10 ಗಂಟೆ ಕರಿಂಡು ನೆಲ ಒರೆಸೋದು ಅರ್ಧ ಬೊಕ್ಕ ಪಾತ್ರ ಮತ್ತು ತೆಕ್ಕದು ಅರ್ಧ ಬೊಕ್ಕ ಇನಿ ಬೆಣ್ಣೆದೇ ಇದೆ ಇಂಕಲು ಬಾವಿ ತೆತ್ತದು ಇದು ತೆಪ್ಪನು ಬೆಣ್ಣೆ ಈಗ ನಮ್ಮ ಬುತ್ತಿ ಪಾಡ್ದಿಯೋಡು ಒಂಜಿ 10 ದಿನದ ಬಾವಿ ದಿಪ್ಪೊಡು ಆಯ್ತು ಈತ ಬೆಣ್ಣೆ ತಿಕ್ಕತಾನೆ ಫ್ರಿಜ್ ಇರ್ದು ಇದು ಬಿಟ್ಕೊನೆ ನಾನು ಸರ್ತಿ ಮಂತದಾನ ಬುಕ್ಕ ತುಪ್ಪ ತೆಪ್ಪೆಲ್ಲ ಇತ್ಯಾನ್ ಚಾದಿಯೋಡು ಚಾದಿ ಇದು ಚಾಪರ್ದು ಅರ್ಧಕ್ಕೆ ಬಜ್ಜಿ ಕಲೆಪುನಿ ಒಂಜಿ 10 ಕಾಲ ಅಂಡಿತ್ತೆ 10 ಹಾಕೊಂಡು 10 ಹಿಡ್ದು 1 ಗಂಟೆ ಬಿಟ್ಟು ಬಜ್ಜಿ ಎಲೆಪ್ಪೆ ಬುಕ್ಕ ದಾದಂತೂ ಓಡಾತೆ ಹಿಂಗೆ ಪಾರ್ಲರ್ ಪೋಯರ್ ಎತ್ತಂಡು ದಾದಾನ್ ಹಿಂಗೆ ಗೊತ್ತಾಂದಿಚ್ಚಿ ಬುಕ್ಕ ತುಕ ದಾದಂತ ಇದೇ ಬೆಣ್ಣೆ ಮಂತದ ಬೆಣ್ಣೆ ಮಸ್ತ್ ಈಸಿ ಮಾಡ್ಕೊನಿ ಬಾವಿ ಮತ್ತದ ತಿದ್ದಿ ಓಡು ಒಂಜಿ ನೆಟ್ ಕಂಟೈನರ್ ಫ್ರಿಜ್ ಇರ್ದು ಇದು ಬಿಡೋಡು ಒಂಜಿ ವಾರ ಅನ್ನಕ ಐಕ್ ಚೂರು ಏನಿನ ಮೊಸರು ಪಾಡ್ದು ದುಮ್ನಾನಿ ತೀದು ಮನದನಿ ಐಸ್ ನೀರು ಪಾಡ್ದು ಮಿಕ್ಸಿಡ್ ಕಡೆಯೋಡು ಬೆಣ್ಣೆ ಬರ್ಕೊಂಡು ಬೆಣ್ಣೆ ಬರ್ತೀನಿ ಸೋಪ್ ಕ್ಲೀನ್ ಮಂತದ್ದು 2-3 ಸರ್ತಿ ತೆಕ್ಕದು ಅದಕ್ಕೆ ಅದೆತ್ತದು ಇನ್ನಂಡು ಬುಕ್ಕ ಅಂತ ದಿನ ಅನ್ನಕ ತುಪ್ಪ ಮಲ್ತಾನೆ ನಾನು 2 ಸರ್ತಿ ಬೆಣ್ಣೆ ತೆತ್ತದು ಆಯ್ಬೊಕ್ಕ ಉಂಡ ಮುಗ್ಗಿನ ಐಟ್ ನಮ್ಮ ಮೂರು ಬಚ್ಚಿ ಇರುತ್ತೆ ಏತ್ ಕಲಿಯಾರಿ ಮುಜಿಗಿಲ್ಲ ಏನ ಬೂರ್ಲ ಒಳ್ಳೆ ನೆಂಟಿದ್ರು ಬೇರೆ ಬಿಸಿ ಯಾನ್ ಈತ್ ಕಲೆ ಚಾಪರ್ತು ಈತ್ ಬಜ್ಜಿ ಯಾಜ ತೊಂದಿರ್ಲಿ ಇಂದು ಯಾನ್ ವೀಡಿಯೋ ಪಾಡ್ರದು ಅಂಗಡಿ ಕೊರ್ಲೆ ಬಜ್ಜಿ ಕಂಡು ನಕಲಿ ಜಾಸ್ತಿ ಆಯ್ತೀರಿ ಕಳುವೇರು ಬಜ್ಜಿ ಕಂಡು ನಕಲಿ ಜನಸಂಖ್ಯೆ ಜಾಸ್ತಿ ಆತನ ಇಂಕ್ಲ ಒಂತೆ ಬಜ್ಜಿ ಕಂಡರೆ ಹೊರಡ್ಚಿ ಕಲೆತ ಇಂಕ ಒಂಜಿ ಗೋಣಿ ಕಂಟ್ರಾಟ್ ದಿನಕ್ಕು ಸತ್ಯ ಅಲ್ಲ ಬಜ್ಜಿ ಕಣ್ಣು ಜಾಸ್ತಿ ಹತ್ತೀರಿ ಇಂಕ್ಲ ಅಲ್ಪ ಮಾತ್ರ ಕಂಡದೀರಿ
ಇಂಕ್ಲಾಲ್ ಬಂದತ್ತು ಒಂದು ಆಸೆ ನಾನು ಈ ವಿಡಿಯೋ ಮಾಡಿದ್ರೆ ತುಂಬ ಅಜ್ಜಿ ಮಾರು ಮುಲ್ಕೊನೆಯಾರ ರೋಡ್ಲ ಇಜ್ಜಿ ಬರೀ ಬರೀ ನಾನು ತಿಕ್ಕಡಿ ಜೋರಿ ಪಾಡಂಗ ತಿಕ್ಕಿ ಜಂಜಿ ಇನ್ನು ತಿಕ್ಕಣ ನನ್ನ ಪಾಡಂಗ ಅವು ರಾಮಾಯಣ ಉಂಟು ಕೊತ್ತಂಬರಿ ಸೊಪ್ಪು ಅಳ್ದೊಕ್ಕ ಕಾಯಿ ಮುಂಚಿ ಎಡ್ಡೆ ಮುಂಚಿ ಬೊಕ್ಕ ಶುಂಠಿ ಕುದ್ದು ಪಾಡ್ದು ಉಪ್ಪು ಪಾಡ್ದು ನೀರು ಮೈತೊಂದು ನಮ್ಮ ಅಲೆ ರೆಡಿ ಅಂದು ಕೊತ್ತಂಬರಿ ಸೊಪ್ಪು ತೋಜು ನಿನ್ನಾರು ಉಂಡೊಂದು ಸಮ ಕೊತ್ತಂಬರಿ ಸೊಪ್ಪು ಅಡಿ